ಹೇ ಗಾಯ್ಸ್ ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ ಸೊ ಮಾತಿರೆಗ್ಲ ಮಧ್ಯಾಹ್ನದ ಸೊಲ್ಮೆಲು ಅಂಚನೆ ನಿಗುಲು ಯಾನ ಖುಷಿ ಖುಷಿ ಟುಪ್ಪನ ದೂವರಿನಿ ದಾದಂದು ಮನಗೆ ಇಷ್ಟದ ಒಂಜಿ ಪ್ರಾನ್ಸ್ ಒಂಜಿ ತರ್ಪಾಯನ್ ಇತ್ತೆ ಮರಿಯಾಲಗು ಪಿರಿಯತ್ತ ಪೂರ ಮೀನು ಪೂರ ಹಾಂಡಲ ಇಂಕೊಂಜಿ ಇಷ್ಟದ ನಮ್ಮ ಏಪಲ ಆಸೆದೇನು ಕಟ್ಟದ ಕುಲ್ಲೆರಲ್ಲಿಗೆ ತಿನ್ಪಿನ ಮನಿಗೆ ಕರೆಕ್ಟ್ ದಿನೋಡು ಎಸ್ ಅಂಚಾದ ಇನ್ನಿತ್ತೊಂಜಿ ಸಂಡೇ ಸ್ಪೆಷಲ್ ಇಂಕ್ ಪ್ರಾನ್ಸ್ ದ ಕರಿ ಮಂತೊಂದುಲ್ಲೆ ಪೂರ ನುಪ್ಪಾಂಡೆನ್ನ ಕೊಂಜಿ ಸಂಡೆ ಮಾತ ಪೊಂಜೆಲೆ ಗೊಂಜಿ ಕ್ಲೀನಿಂಗ್ ಕುಂಟಾರ್ದು ಪತ್ತನ ಪುರೋಪುನ ಅಂಚ ಯಾನೊಂಜಿ ಕುಂಟು ಗೊಂಜಿ ವಾಶ್ ಪಾಡ್ದೇನ ಪ್ರಾನ್ಸ್ ದ ಕರಿ ಅಂಡ ಎನ್ನೊಂಜಿ ಕಜಿ ಪೊಂಜಿ ಆದ್ ನನಜಿ ಉಂಡುದು ಗಟ್ಟಿ ಚೋಚ ಇತ್ತೊಂಜಿ ಕುಡ್ಲಾಡ್ ನಮ್ಮೊಂಜಿ ಶೋಕು ಪನಿ ಪನಿ ಬರ್ಸಲ ಬರೋದುಂಡು ಫುಲ್ ಅಟ್ಮಾಸ್ಫಿಯರ್ ಕೂಲ್ ಉಂಡು ಅಂಚ ವೆದರ್ ಬಾರಿ ಶೋಕ್ ಉಂಡು ತುಕ್ಕ ಬಯ್ಯ ಪೋಯರಾಂಡ ಫ್ಯಾಮಿಲಿ ದೊಟ್ಟಿಗೆ ಒಡೆಗಾಣಲ ಒಂಜಿ ಪೋಪಿನಿ ಅಂಚ ಸಂಡೆ ಮಾತ್ರ ಎಂಕೊಂಜಿ ಟೈಮ್ ತಿಕ್ಕುನು ಮಕ್ಕಳೊಟ್ಟಿಗೆ ಒಂಜಿ ಸ್ಪೆಂಡ್ ಮನ್ಪೆರೆ ಟೈಮ್ ಸ್ಪೆಷಲಿ ಎನ್ನ ಕಣ್ಣನಿಗೆ ವಾರೋಡು ಒಂಜಿ ದಿನ ಸಂಡೆ ರಜೆಪ್ಪುನು ಅಂಚ ಆರ ರಜೆ ಇತ್ತನಲ್ಲ ಟಿವಿ ಎತ್ತು ಒಂದು ಉಪ್ಪೇರು ಆಡ ಒಂಜಿ ಆರ್ನೊಂಜಿ ಗೈ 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 ಮಂಡೆ ದಿನೊಂದು ಉಪ್ಪೆ ಎಸ್ ಯಾನಿತ್ತೆ ನಾನು ಒಂಜಿ ರಪ್ಪ ಒಂಜಿ ಇಂದೇನೊಂಜಿ ಪ್ರಾನ್ಸ್ ಒಂಜಿ ನನ್ನ ಆಯ್ತ ಮುಟ್ಟೆ ಬರದೆಪ್ಪರೆ ಪುನತ ದೆತ್ತದು ಸಾಮಾಂಜ ಇದೆ ಆಲ್ರೆಡಿ ನಾನು ಒಂಜಿ ರಪ್ಪ ಒಂಜಿ ಮಿಕ್ಸಿಡ್ ಬಾರ್ದು ಕಜಿಪ್ ಮಾಡ್ಕೊಂಡು ಒಂದು ಬೆಯ್ಯಡು ಆರ್ನೆಟ ಎನ್ನೊಂಜಿ ಗಾರ್ಡನ್ ಮಿನಿ ಗಾರ್ಡನ್ ಉಂಡತ ಐಟ್ ಒಂಜಿ ರಡ್ಡ್ ರೋಸ್ ಆತನು ತೂಪ ಎವಲೆ ಏತ್ ಶೋಕ್ ಆತುಂಟಿಲ್ಲ ಯೆಲ್ಲೋ ಕಲರ್ದ ರಡ್ಡ್ ಆತುನಿ ತುಲೆ ರಡ್ಡ್ ಆತುಂಟುಲೆ ಅರಳಿದೆ ಅರಳಿದೆ ಹಳದಿ ಗುಲಾಬಿ ಅರಳಿದೆ ಎಟ್ಟಿದ ಬಾರಿ ಶೋಕು ಪರಿಮಾಣ ಬರೋದುಂಡು ನಿಕ್ಲೆ ಬರೋದುಂಡ ಎಟ್ಟಿದ ಅಡೆಗುಂಟ ಬರೋದುಂಡು ಈ ಮರಿಯಲ್ಲ ಗುಂಡದ ಮೀನು ತಿಂದ್ರೇನೆ ಭಾರಿ ಆಸೆ ಎಂಕ್ ಸ್ಪೆಷಲಿ ಎಂಕ್ ಆಸೆ ಮೀನು ತಿಂದ್ರೆ ಅವಳು ನನ್ನ ಮಕ್ಕರನ್ನು ಆಂಡ್ ಎನ್ನ ಕೊರ್ಲು ಕೊದ್ದಿದ ಆಂಡ್ ಕಜಿಪ್ಲ ರೆಡಿ ಆಗ್ತದೆ ಬಲೆ ಬಲೆ ತುಪ್ಪವೆ ತುಲೆ ಎನ್ನೊಂಜಿ ಬಾರಿ ಒಂಜಿ ಶೋಕುದೊಂಜಿ ಎಟ್ಟಿದ ಕಜಿಪೊಂಜಿ ರೆಡಿ ಹಣ್ಣು ಪುಲ್ಪೆನ ಜೋರು ಬಡಲಾತನು ನನ ಯಾನೊಂಜಿ ರಡ್ಡು ಉನ್ಪೆ ಓಕೆ ಇಲ್ಲಿಗೆ ವಾರ್ತಾ ಪ್ರಸಾರ ಮುಕ್ತಾಯವಾಯಿತು ಸೊಲ್ಮೆಲು ಬಾಯ್